ನಮಸ್ತೆ. ಇನ್ನು ಕೋರಿ ಸುಕ್ಕ ಮಲ್ಪುದು ಸಂಡೆ ಸ್ಪೆಷಲ್ ಕೋರಿ ಸುಕ್ಕಲ್ಲ ಕೋರಿ ಕಬಾಬ್ ಎಂಚ ಮಲ್ಪುದು ತೋಜಬೇನೆ. ಮಸಾಲೆ ಏನು ಬರ್ಬೋದು ಮುಂಚಿದ ತೊಂದೆ 1 kg ತೊಜಕ್ಕೊಂದಿಲ್ಲ ಇಲ್ಲಿಗೆ 1 kg ಇದು ಮುಂಚಿದ ತೊಂದೆ. ಕೊತ್ತಂಬರಿಲ ಗರಂ ಮಸಾಲೆ ಕೊಂಚ ಚೆಕ್ಕೆ ಇಜಿನ ಚೆಕ್ಕೆ ದಾಸಿಮಿ ಮೆತ್ತೆ ಬೆಳ್ಳುಳ್ಳಿ ಇದು ತೊಂದರೆ. ಜೀರಿಗೆ ಮಾಡಿ ಫ್ರೈ ಮಾಡ್ಬೋದು. ರೆಡ್ ಸುಕ್ಕ ಮಸಾಲ ಒಂದು ಸೂಪರ್ ಆಗ್ತದೆ. ರೆಡ್ ತೊಂದರೆ ಸುಕ್ಕ ಮಸಾಲ ಎಂಚ ಮಾಡ್ಕೊಂಡು 1 kg ಕೋರಿದ ತಂಟೆ ಪಕ್ಕ ಫ್ರೈ ಮಾಡ್ಬೇಕ. ಯಾಕಂದರೆ ಮಸಾಲೆ ಕಡಿಮೆ ಮತ್ತು ಸುಕ್ಕ ಪುಡಿ ಪಾಡು ಜಾಸ್ತಿ. ನಮ್ಮಂತೆ ಖಾರ ಕಡಿಮೆ ಇತ್ತು ಐಕೆ ಸಟ್ ಹಾಕ್ತೀನಿ. ಬೊಕ್ಕ ಮಂಜಲ್ ಲಿಂಬೆ ಪುಳಿ ಪಾಡ್ನೇನು ಕುಂಕೆ ಪುಳಿ ಪಾಡೋದು. ಲಿಂಬೆ ಪುಳಿ ಪಾಂಡ ಸೀಕರ್ ಬರ್ಪುನು ಬೊಕ್ಕ ಲಿಂಬೆ ಪುಳಿ ಪಾಂಡ ಸೀಕರ್ ಬರ್ಪು. ಲಿಂಬೆ ಪುಳಿ ಪಾಂಡ ಟೇಸ್ಟ್ ಅಂತ ಚೇಂಜ್ ನಿಕ್ಲು ಇಷ್ಟ ಬರ್ತದೆ ಬರಲಿ. ಲಿಂಬೆ ಪುಳಿ ಪಾಡು ಬನ್ನ ಪಾಡಲೆ ಬೊಕ್ಕ ಕುಲ್ಕಿ ಪುಳಿ ಇಷ್ಟ ಇರ್ತದೆ ಕುಲ್ಕಿ ಪುಳಿ ಪಾಡಲಿ ಫ್ರೈ ಮಾಡ್ಬೇಕು. ಸರಿ ಫ್ರೈ ಆಗ ಫ್ಲೇಮ್ ಕೋರ್ಸು ಕಿಂಚ ಮಂತುಲೆ ಅನ್ಸಲ್ಲಕ ಸೂಪರ್ ಬರ್ತದೆ. ಮತ್ಮೇದವ್ರು ಎಂಚ ಕೋರಿ ಸುಕ್ಕ ಮಲ್ಪೇರು ಅಂಚನೆ ಬರ್ಕು ಮುಂಚೆ ಮಲ್ತಾರಲ್ಲ. ತಾರೈ 1 ಗಡ್ಡೆ ತಂದೆ ತಾರೈ ಮಾಡಿ ಕೆಂಪು ಕಲರ್ ಬರಬೇಕು. ಅದಕ್ಕೆ ಚೂರು ಮಂಜಲ ಪುಡಿ ಮಾಡ್ದೆ. ಸರಿ ಫ್ರೈ ಮಾಡ್ತೀನಿ ನಾನು. ಕೆಂಪು ಕಲರ್ ಬರೋದು ಕೈ ಬಿಡ ಹೆಚ್ಚು ಮಾಡ್ಕೊಂಡಿರ್ತಾರೆ ನಾನು. ಸರಿ ಫ್ರೈ ಆಗೋದು. ಸೂಪರ್ ಬರ್ತಂತೆ ಮಾಡ್ತಾರಲ್ಲ. ಕೋರಿ ತಿನ್ನನ್ನ ಎಲ್ಲ ತಿನ್ಬೇಕು. ಒಂದು ಸಪ್ರೇಟೇ ಪೊಡಿ ಮಲ್ಪೊಡು, ಒಂದು ಸಪ್ರೇಟ್ ತಾರೇ ಸಪ್ರೇಟ್ ಪೊಡಿ ಮಲ್ಪಲಿ ಒಂದು ಸಪ್ರೇಟ್ ಪುಡಿ ಅಂತಾರೆ ನಾನು. ಸಪ್ರೇಟ್ ಬೇತೇನೆ ಬಡಿ ಅಂತ ನೀರುಳ್ಳಿ ತಂದೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕು ಪಾಡ್ರ 1 ಲಿಂಬೆ ಪುಳಿ ಬೊಚ್ಚಿ ಅರ್ಧ ಭಾಗ 1 kg ಹಾಕ್ತಾನೆ. ನೀರುಳ್ಳಿ ಪಾಡ್ದಾಂಡು ಕೋರಿ ಪಾಡ್ದ लाइक देखते मूवी राष्ट्रीय प्रजापति
ಮಂಜಲ್ ಪುಡಿ ಮಾಡ್ತೀನಿ. ಮಂಜಲ್ ಉಪ್ಪು ಪಾಡ್ಕ ಬೇಗ ಸರಿ పొడి పట్టినట్టు కొన్ని కట్ట పాడి చిన్న పొడి రెండు కట్ట పాడి కొంచెం ತುಂಡು ಲಿಂಬು ಪುಳಿ ಪಾಡಿ ಕೋರಿ ಬೈ 94 ಲಿಂಬು ಪುಳಿ ಪಾಡ್ತಾನೆ ಲಿಂಬು ಪುಳಿ ಪಾಡಕ್ಕೆ ಕೈ ಪಾಡೋಣ ಕಬಾಬ್ ರೆಡಿ ಅನ್ಪುಗ ಒಂಚಿ ಕೆತ್ತಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕಬಾಬ್ ಮಸಾಲ ಮತ್ತು ಮಂಜಲ್ ಮಿಕ್ಸ್ ಮಾಡ್ತೀನಿ ಫಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋದು ಒಂದು ಚಮಚದ ಹಾಕಿ ಕಬಾಬ್ ಪುಡಿ ಒಂದು ತಟ್ಟೆ ಪಾಡುವ ಕಬಾಬ್ ಪುಡಿ ಪಾಡ್ಬೇಕಾ ಮಂಜಲ್ ಪುಡಿ ಪಾಡ್ಕ ಮಂಜಲ್ ಪುಡಿ ಪಾಡ್ಕ ಎಂಟು ಪಕ್ಕ ಕೆತ್ತಿ ಪಾಡ್ಕ ಸರಿ ಮಿಕ್ಸ್ ಮಾಡ್ತೀನಿ ನಾನು ಮಿಕ್ಸ್ ಮಾಡ್ತಾನೆ ಫ್ರಿಜ್ ದಿಕ್ಕ పొడి మంకిన పొడి పడಬೇಕು పొడి మంಕಿದ್ನ ಹಾಡಬೇಕು ಸರಿ ಮಿಕ್ಸ್ ಮಾಡ್ತೀನಿ ಯಾವ ಅಂತ ಚೆಕ್ ಮಾಡ್ಕೊಳ್ತಾರೆ ನಾನು ನೀರು ಪಾಡ್ರಜ್ಜಿ ಸುಕ್ಕದ ಪೊಡಿ ಪಾಡ್ಬೇಕಲ್ಲತ್ತೆ ಪಾಡೋದು ಮೂಲತ್ತೆ ನೀರು ಪಾಡೋಜ್ಜಿ ಈಗ ನೀರದ ಬದಲು ಎಣ್ಣೆ ಆಡ ತುಪ್ಪ ಆಡ ಪಾಡ್ಲಿ ಕೊತ್ತಂಬರಿ ಸೊಪ್ಪು ಆಡುದ ಕೊತ್ತಂಬರಿ ಸೊಪ್ಪು ಆಡುದ లైట్ ఉంటుంది ఎన్నె పోడండి నీరు పాటు చేద్దాం ఎన్నె పాటు ಅಡ್ಡಿ ತಿನ್ನರ ಬರಬೇಡ ಗಸಿ ಖಾಲಿ ಪೊಡಿ ಪೊಡಿ ಬಂತ ನುಪ್ಪು ಮಾತ್ರ
కోర్సుగా సరిగా కైపు చూపుకోవడానికి చూడ్చకే వాడు लेस्ताव लिंचात नंचने सूपर कबाबुला उर्दू दोसे लीते फस्ट ಒಂದು ಗ್ಯಾಸ್ ಗೊತ್ತಾಗಿ ಕಾವಲಿ ಸರಿ ಕಾಯಡಿ ఇక్కడ మంతిನ ಕಬಾಬ್ ರೆಡಿ ಮಂತಿನ ಕಬಾಬ್ ఎన్ని పడది కాలేదనే బాగుంది మీకు मिक्स म्हणजे कॉर्नफ्लोअरला पाडावा तशा पद्धतीची कॉर्नफ्लोअर पाडना ಬಿಳಿ ಎಳ್ಳಿತ್ತು ಬಿಳಿ ಎಳ್ಳಿಲ್ಲ ಪಾಡು ಕಬ್ಬು ಸೂಪರ್ ಆಗ್ತದೆ ಸರಿ ಉಪ್ಪಾಡು ಸರಿ ಇಂಚೆ ಕಲಾಡು ಲಾಸ್ಟ್ ಬಂದು ಹೋಗ್ತೀನಿ ఈతను పొడి బట్టి సరి ఉప్పుల చక్కెర పాడు సరి చెక్కలాడవు మంచిది కబాబ్ గిన్నెకాయ రెండు ఇంచిద్ది దోశ రెడీ పడుతుంది ఇచ్చాను దోశ పెద్దది వండాను బట్ట రెడీ ಮಾಡ್ತೀನಿ పెద్దది వండాను चालेल ते कबाब पाडका कॉर्नफ्लोअर पाडगा कॉर्नफ्लोअर पान तुझ्याकडे कॉर्नफ्लोअर पाडायचे आणि तुझ्या तर कबाब कबाब पाडगा काय सरी काय बबल पॉइंट खाई वाढणार आहे तुम्ही काही वाढवायची गुळले गुळले करतो ते ಕಬಾಬ್ ದೋಸೆ ಉದ್ದು ದೋಸೆ ಕೊರಿಸೋಕೆ ಇಷ್ಟ ಅಲ್ಲ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಪೋರ್ಟ್ ಮಾಡ್ತೀವಿ ಕಬಾಬ್ ಪಾಡ್ಲಕ್ಕ ಕೈ ಮಾಡಿಸ್ತೀವಿ ದೋಸೆ ಮಾಡಿ ಹತ್ತು उद्द दोसे
सोयाबीन पाड ಮಲ್ಪೆ ರೆಸಿಪಿ ಇಷ್ಟ ಅಂಡ ನಿಕ್ಲ ಮಲ್ಪಲೆ ಒಂದು ಕೆಜಿ ಕೋರಿಕೊಂಡು ಸುಕ್ಕ ಮಲ್ಪಲೆ ಅಂತ ಅನ್ಲಾತೀನಿ ಸೂಪರ್ ಆಗ್ತದೆ. ಒಂದು ಕಬಾಬ್ ಒಂದು ದೋಸೆ bahale jide balak na ready at ati kisya kisya full se beche tinare super at telung malpana masala dosa abhi kinne malpana udda dosa abhi kebab ready. इतने कबाब बन पड़ा नीचे पेटे कोरी पड़ता है तो कबाब बनती kebab lah super aja kebab itu super ini kebab becek kebab अच्छा नमक दोसे रेडी आंड दोसे लांड